ಒಂಜಿ ನಿಮಿಷ ಕಾಲ್ ಬರೋದುಂಡು. ಪೊಲೀಸ್ ಸಕ್ಲ 4 ಜನನ ಅಂದ ಪನ್ಪೆ 4 ಜನ ಪೊಲೀಸ್ ಸಕ್ಲು ಬತ್ತಿರಿಗೆ. ಎಂಕ್ಲ ಟೀಮಕ್ಕೆ ಬರ್ಚಾ 3 ಜನ ಜಾಗೆ ಅವಳು 4 ಜನರಿಗೆ ಬರ್ಚು ಎಂಕ್ಲಿಗೆ ಬರ್ಚಾ ದಯ ಮಾರಿ ಪೊಲೀಸ್ ಸಕ್ಲು ಗೊಬ್ಬೆರತ್ತಿಯ ನಮ್ಮನ್ನು ತುಂಬೇರ ವತ್ತನೆ ಬಲಿಪುಗೆ. ಅಜ್ಜರ್ನ ಸಾವು ಮಾತೆಲ್ಲ ಬರೋಡೆ ವರ್ಕ ಒನಸುಂಡತೆ ಇಜ್ಜಿ ಇರು ಬಣ್ಣ ಉತ್ತಿ ಒಂದಲೆ ಎಂತ ಸಾವಿ ಓಡೆ ಬರ್ಲತಿ ಕೊರೋನಾದ ಅದು ಸಾವು ಮುನ್ ಸಚಿನಲ್ಲಿ ಸಚಿನ್ ದಾದಾ ಮಾರ ಭಯಂಕರ ಲವ್ತ ಮತ್ತು ಸ್ಟೇಟಸ್ ಆಡುವ ನಾನು ಇಸೆ ಲವಣಿಂಡ ಅಂಚಂಡ ಲವ್ತ ಸ್ಟೇಟಸ್ ಬಂದ ಲವಣದ ಲೆಕ್ಕನ ಈ ಮುರಂದುಕ ಕೊರೋನಾದ ಸ್ಟೇಟಸ್ ಮಾಡುದಿಲ್ಲ ಅಪ್ಪ ನಿಂಗೆ ಕೊರೋನಾ ಉಂಡ ಅಣ್ಣ ಅಲ್ಲ ಏನ ರೇಟ್ ಬಲ್ಲೆ ಅನ್ನ ಒಂಜಿ 3,000 ಕೊಡ್ಲೆ 3,000 ಮಸ್ತ್ ಜಾಸ್ತಿ ಅಣ್ಣ ಮಸ್ತ್ ಜಾಸ್ತಿ ಅಂಡ್ ರದ್ದಾರೆ ಕೊಡ್ಲೆ ರದ್ದಾರ ಎಲ್ಲ ಕೊರೋಡಿ ಒಳ್ಳೆ ನನ್ನ ರೆಕಾರ್ಡ್ಸ್ ಇನ್ಸೂರೆನ್ಸ್ ಬುಕ್ ಜಾಕಿ ಪೂರ ಕ್ಲೀನ್ ಉಂಟು ಕರೆಕ್ಟ್ ಉಂಟು ಓಲ್ಡ್ ಮಾತ್ರ ಗೊತ್ತು ಅಡ್ಡರ ಸರ್ ಅದನ್ನ ನೋಡಿ ಅಲ್ಪ ಒಂಜಿ ದೊಡ್ಡ ಸ್ಕೂಟರ್ ಇತ್ತು ರಡ್ಡು ಸರ್ ಲಾಸ್ಟ್ ಒಂಜರ ರೆಕಾರ್ಡ್ ಪರ್ನ ಬೋರ್ಡ್ ಒಂಜರೆ ಮಸ್ತ್ ಕಮ್ಮಿ ಅಂದ್ವಿ ನಾನು ಹೋಗೋದು ಆದ ಮನೆಗೆ ಚೊರ ಅಂದಾಗ ಅವು ಕೊಂಡೋಳೆ ಮಾರ ಅವರ ಒಂಜರೆ ಕೊಂಡೋಳೆ ಅದು ನೆನಿತ್ತೆ ಅಂಕಲ್ ಕೊನಪುರ ಲಂಚ ನೂಕೊಂದು ಬೋಡದೇನ ನೂಕೊಂದು ಪೋಲೆ ಅದು ಪೋದು ನೂಕ್ಲಿ ಹೆಂಗೆ ಕೊಂಜಾರೆ ಅದೇ ಈ ಕಡೆ ಬೈಕ್ ಹೋಗ್ತದೆ ದೂರ ಅವೇ ಡಾಕ್ಟರ್ ಆಡುಂಟ ಪೋಯಿನ ಪಂಡ ಶುಗರ್ ಚಕ್ಕೊಂಡು ಕರೆತೀನಿ ಅಂದ ಶುಗರ್ ಎಂಚುಂಟಿಯಾ ಶುಗರ್ ತುಂಬುದ ಲೆಕ್ಕನೆ ಚೀಪ್ ಅಂడి ನಡಪು ಕೈ ಬುಡ್ದು ನಡಪುಡು ಅಂಚ ತುಂಬುದಿರಿ ಎಡತ ಕಾರ ತುಂಬುದಿಡು ಅಂಚ ಬಿರಲ್ ಸರ್ತಾನ್ಪು ಅಂಚ ಒಂಜಂಜ ಪಜ್ಜೆ ಬಲತಗಾರ ಅಂಚ